ಸುಲ್ಲು ಬುಡ್ದು ಡೈ ಪಂಡ್ದಿತ್ತೆ ಪಾಡ್ದು ಬಿಡೋಡಾರ್ನ ಮಂಡೆಗೆ. ಆರ್ ಮೀಪುನಾತ. ಇತ್ತೆ ಇತ್ತತ್ತಿಯ ಎಲ್ಲೆ ಎಲ್ಲೆ ಆರು ಬೇಲದ ಕ್ಲೋದಿಪ್ಪೆರತ ಗೊತ್ತಾರೆ ಬಲ್ಲಿ ಮೆಲ್ಲ ಪೋದು ಪಾಡ್ದು ಬಿಡೋಡು. ಹೇರ್ ಕಲರ್ ಆತ, ಹೇರ್ ಕಲರ್ ಎಲ್ಲ ಚಾ ಬರ್ನಾಗ ಆಪುಂಡು. ಎಂಚಿನ ಅವು ಶೀರನಾ? ಅತ್ತ. ಶೀರತ್ ಮರೆ. ನೆತ್ತ ಉಂಡತ್ತ ಏನ ಪಂಡ ನೆಲಕ್ ಪೂರ ಕಾವೆ ಪಾಡ್ಪೆರತ್ತ, ಅಂಚ ಕಲರ್ ಉಂಡು. ದಾದಿ ದಾದ ಪನೊರ್ಚಿ. ಓಕೆ, ಎಂಚ ಅಂಡ್ ಎಲ್ಲ ತುಕ. ದಾದ ಬೀಟ್ರೋಟ್? ಬೀಟ್ರೂಟ್ ದಾದ ಗೊತ್ತುಂಡೆ? ಬೀಟ್ರೋಟ್ ದಾದ ಗೊತ್ತುಜಿ. ಬೀಟ್ರೋಟೆ ಎಂಕ್ ಮಸ್ತ್ ದಿನದ ಕಾಸು ಇತ್ತುಂಡಿಯೇ ಕಲ್ಲರ್ ಮಲ್ಪೊಡೊಂದು ಕುಜಾಲ್ಗ್ ಪಾರ್ಲರ್ ಪೋಟ ಜಾಸ್ತಿ ಆಪುಂಡತ. ಕೂಜಾಲ್ನ ಬೀಟ್ರೋಟ್ ಕಲರ್ ಮಲ್ಪುನ? ಅಂದ್, ಬೀಟ್ರೂಟ್ ಕಲರ್ ನಂಚತ್ತಿಯೇ, ಅಟ್ ಕಲರ್ ಬೇತೆ ಪಾಡ್ರ ಉಂಡು. ಓಯ್. ಉಂದು ದಾದ? ಪನ್ಪೆ ಪನ್ಪೆ ತುಲೆ ಇರು ಇರು ಇರ್ತು ಪಡೊಚ್ಚಿ. ಯಾನ್ ಫಸ್ಟ್ ಕೊರ ಪನ್ಪೆ. ಎಂಕ್ ಮಸ್ತ್ ಸಮಯದಕ್ಕೆ ಮಸ್ತ್ ಇಷ್ಟ ಇತ್ತುಂಡ ಪಂಡ ಎಂಕ್ಲ ಕಲರ್ ಚೇಂಜ್ ಆಪುಂಡು. ಕೆಲದಕ್ಲ ತೂನಾಗ ಓಡ ಫಂಕ್ಷನ್ ಪೂರ ಪೋನಾಗ ಅಕುಲು ಪೂರ ಕಲರ್ ಕಲರ್ ಮಂತಿಪ್ಪೆರ ಕುಜಲ್. ಎಂಕ್ಲು ಮಸ್ತ್ ಡಾನ್ ಬೊಕ್ಕ ಮೆಗ್ದಿಡ ಕೇಂಡ, ಎಂಚ ಕಲರ್ ಮಲ್ಪುಂದೆ ಕೇಂಡೆ ಪಂಡೋಲ. ಅಲ್ಲ ಪೂರ ಪಂಡೋಲು, ಇಂಚ ಇಂಚ ಮಲ್ಪುಲ ಪಂಡೋಲು. ಐಕ್ ಪೂರ ನೀ ರೆಡಿ ಮಲ್ದೆ. ದಾದ ಪೂರ ಉಂಡು ಐಟ್? ಒಂದೆ ಬೀಟ್ರೋಟ್ ಉಂಡು, ಸಿಪ್ಪೆ ದೆತ್ತುದು ಕಟ್ ಮಲ್ತಿಯೊಂದೆ ಲೆಜಿಂದಪ್ಪು. ಹ್ಮ್ ಅದಕ್ಕೆ ಚಕ್ಕೆ ಆಯ್ತಾ ಜಿಂದ, ಅದಕ್ಕೆ ಲವಂಗ ಲವಂಗ ಬೊಕ್ಕ ಕಾಪಿದ ಪೊಡಿ ಪಾಡ್ರ ಉಂಡು ಅಂತೆ ಬೆಯ್ಯರಿ ಉಂಡು. ಕಂತ ಚಾತ ಪೊಡಿ, ಚಾತ ಪೊಡಿ ಇಜ್ಜ? ಚಾತ ಪೊಡಿ ಅತ್ತಿಯೇ, ಕಾಪಿದ ಪೊಡಿ ಪಾಡರುಂಡು, ಕಾಪಿದ ಪೊಡಿ. ಸಕ್ಕರೆ. ದಾದ ಚಾ ಮಂತೊಂದಿಜ್ಜಿ, ಜ್ಯೂಸ್ ಮಂತೊಂದಿಜ್ಜಿ ಬೀಟ್ರೂಟ್ದ. ಬೀಟ್ರೂಟ್ ಜ್ಯೂಸ್ಲ ಮಸ್ತ್ ಎಡ್ಡೆ, ಬ್ಲಡ್ ಕಮ್ಮಿ ಇಪ್ಪುಂಡತಾ, ಈಗ ಜಾಸ್ತಿ ಆವಡಂಡ ಬೀಟ್ರೂಟ್ ಜ್ಯೂಸ್ ಮಲ್ತ್ ಪರೋಡಿಗೆ ಮಸ್ತ್ ಎಡ್ಡೆ. ಚಟ್ನಿ ಪೂರ ಬಾರಿ ಶೋಕ್ ಆಪುಂಡಿ. ಅವು ನನ್ನವರ ಮಲ್ಪುಗ ಇನಿ ಎಂಕ್ ಮೈನ್ ಬೋಡಾಯಿನಿ ಇತ್ತೆ ಕಲ್ಲರ್, ಕುಜಾಲ್ಗ್ ಕಲರ್ ಮಲ್ತಿಗೆ ಒಂಜಿ ಸ್ಟೈಲ್ ಅದು ಪೋಯಿ ಪಂಡುದು ಅಂಚ. ದೂರ ಕಂಬಲಾಗ. ಆ, ಕಂಬಳ ಪೋಯಿ ಪಂಡುದು. ಒಂದು ಇನಿ ರೆಡಿ ಮಲ್ತೀಯೋಡು ಒಂಜಿ ದಿನ ನೈಟ್ ಮನದನ್ನು ಪಾಡ್ದು ಅಪ್ಲೈ ಮಲ್ತದು ಮೀಯರ್ ಉಂಡು. ಎಲ್ಲ ಮೀಯಾರ ಕಂಬಲ ಬಾರ ಹಾಪುಂಡು. ಅಂದ್, ಐಕ್ ಮಾದ್ರಂಗಿದ ಪೊಡಿಲ ಅವಡು, ಮಾದ್ರಂಗಿದ ಪೊಡಿಲ ಕೊನದ್ದೆ. ಒಂದು ಈತು ಪಾಡ್ದು ಇತ್ತೆ ಬೆಯ್ಯರು ದೀಕ ಶೋಕ್ ಬಿತ್ತು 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 ಉಂಡತ ಬೀಟ್ರೂಟ್ ಕಲರ್ ಆಪುಂಡು. ಬೆಯ್ಯರ್ ದಿನ ಕಾಫಿದ ಪೊಡಿ ಪಾಡು ಮೈನ್. ಯಾನ್ ಒಂಜಿ ಬೀಟ್ರೂಟ್ ತೊಂದೆ, ಇಂಚ ಮಲ್ಲ ಮಲ್ಲ ಸೈಜ್ ಮಲ್ತೆ. ದಲ್ಲ ಕಡೇರ ಪೂರ ದಾಲ ಇಜ್ಜಿ, ಐಕ್ ಇತ್ತದ ಮಲ್ಲ ಸೈಜ್ ಮಲ್ತೀತೆ. ಬೊಕ್ಕ ಉಪ್ಪು ಪೂರ ಪಾಡ್ರಿಜ್ಜಿ. ಈಗ ಮೈನೆ ಬನ್ನಿ ಈತು ಮಾತ್ರ ಈತಲ ಕಾಫಿದ ಪೊಡಿಲ ಬಲಿ ಬೇರೆ ದಿಕ್ಕ ಇರ ಮಂಡೆಗ್ಲ ಪಾಡ್ಗಟ ಕುಜಲ್ಗ್ಲ. ಎಂಕ್ ಬೊರ್ಚಿ. ಪಾಡ್ಗಯ್ಯ, ಸೂಪರ್ ರೋಜಿಂದು. ಬೊಲ್ದಾತಂಡು ನಾನು ಕೆಂಪು ಆಪುಂಡು, ಬೊರ್ಚಿ. ಏ, ಕೆಂಪತ್ತಂದು. ಈ ಬೀಟ್ರೂಟ್ ಕಲರ್ ಬರ್ಪುಂಡಿ. ಬೊರ್ಚಿ, ಬೀಟ್ರೋಟ್ ಕಲರ್ ಬರ್ಪುಂಡು. ಏ, ಟೊಮೆಟೊ ಕಲರ್ ಅವ. ಬೊರ್ಚಿ, ಓಲ ಬೊರ್ಚಿ. ಇರನ್ನು ಬೊಟೊಟೊ ಕಲರ್ ಅನ್ಪಗಯ್ಯ. ಅದೇ ಗೈಸ್, ಬೇರೆ ವಾ ಕಲರ್ ಮಲ್ಪೊಡು ಈ ಕಮೆಂಟ್ ತೆರಿಪಲೆ. ನೀರು ಇಲ್ಲ ಚೆಂಬುಡು. ಕಾಪಿದ ಪೊಡಿ ಪಾಡೊಂದುಂಡೆ. ಈ ಚಮಚ ಒಂದು ಚಮಚದ ತಿತ್ತುಂಡು. ಅಂಚ ಪೂರ ಪಾಡಿ, ಎರಡು ಚಮಚಲ ಪಾಡೋಲಿ, ಒಂದು ಚಮಚ ಪಾಡಿ ಎಲ್ಲಿಯ ಬೀಟ್ರೂಟ್ ಅಕ್ಕ. ನನ್ನ ಸಕ್ಕರೆ ಬಾರ್ದು ದಿಕ್ಕೆಲ್ದಿನ ನಾನು. ಏನಕ್ಕೆ ಸಕ್ಕರೆ ಪಾಡ್ನು? ಸಕ್ಕರೆ ಆರ್ಡರ್ ಇಜ್ಜತ್ತ? ಸಕ್ಕರೆ ಪಾಡ್ದು ಜಿಂಚ ಮಿಕ್ಸ್ ಮಲ್ತದು ಬೆಯ್ಯರ ದಿಯೋಡು. ಮಾದ್ರಂಗಿದ ಪುಡಿಯನ್ನು ಏಪ ಮಿಕ್ಸ್ ಮಲ್ಪದ ಜಪ ಬೇನ್. ಇದು ಈತು ಪಾಡ್ದು ಬೆಯ್ಯ ದಿಕ್ಕು ಸರಿ ಬೇಯ್ತು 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 ಕಲ್ಲರ್ ಬುಡೋಡು. ಸರಿ, ಬೊಕ್ಕ ಸುಖ. ಬೊಕ್ಕ ತೂಕ. ಮಾದ್ರಿಂಗದ ಪೊಡಿ ಮೆಡಿಕಲ್ ಗೇಂಡರ್ನ ಕೊರ್ಪೇರು. ಮಾದ್ರಿಂಗದ ಪೊಡಿ ಪಂಡ ತುಡಿ ಒಂದೊಂದು ಬೀಟ್ರೂಟ್ ಜ್ಯೂಸ್ ಮಲ್ತದೆ ಅವು. ಬೀಟ್ರೋಟ್ ಜ್ಯೂಸ್. ನಮಕ್ ಏತ್ ಬೋಡು ಆತದೆ ತೊಂದಿತ್ತೆ. ರಡ್ಡು ಜನಕ್ಕೆ ಬೋಡ, ಒರ್ತಿಗೆ ಬೋಡ ಕಲೆ ಕಲರ್ ಇಂಚ ಇಪ್ಪುಂಡು. ಮಾಮಿಗ್ಲೊತ್ತ ಪಾಡ್ದು ಉಂಡಾವ ಮಂಡೆಗೆ ಆರು ನಂಬರಿಂದ ಪೋತುಂಡು ಕಲ್ಲರ್ ಇಲ್ಲ ಈತದೊಂಡೆ. ಎರಡು ಜನಕ್ಕೆ ಇಕ್ಲಿಗೆ, ಮಾಮಿಗ್ಲ ಮರ್ಮಲಿಗ್ಲ ಒಂತೊಂತೆನೆ ಪಾಡ್ದಿತ್ತು. ಮಿಕ್ಸ್ ಮಲ್ತ ನೋಡು. ನಮ್ಗೆ ಇಲ್ಲ ರೆಡಿ ಮಲ್ಪರ ಆಪುಂಡಿ ನುಂಗದು ಮಜ್ಜಿಗೆ ಪೊಡಿ ಇತ್ತುಂಡ ಒಂತೊಂತೆನೆ ಪಾಡ್ದು ಮಿಕ್ಸ್ ಮಲ್ತ ನೋಡು. ಒರನೆ ಫುಲ್ ಪಾಡೊಚ್ಚಿ, ಶೋಕ್ ಮಲ್ತದ ಮಿಕ್ಸ್ ಮಲ್ತ ನೋಡು. ಗಂಟಿ ಜನಕ ಮಿಕ್ಸ್ ಮಲ್ತ ನೋಡು. ಏನು? ಅವ ಇತ್ತಾನೆ ಈ ರೈಕ್ ಪೊಡಿ వచ్చಿ ಇಲ್ಲ ನೈಟ್ ಇನ್ನಿ ವೀಡಿಯೋ. ಸಬ್ಜಿಗೆ ನೀರು ಅಲ್ಲ. ಏ ಇನ್ನೇ ಏ ಇರೆ ತೂಯಿನೆ ಕೊಂಚ ಪನೋಡಿ. ಒಂದೊಂಜಿ ದಿನ ದೀಯ ನೈಟ್ ಮಣ್ಣದಾಣಿ ಪಾಡ್ದು. ಬೇಯಾರ್ದು ಏಳು. ಏನ ಮಂಡೇನಾ? ಒಂದು ಮಿಕ್ಸ್ ಅಂತ ನೋಡು. ಆಸೆ ಇಪ್ಪು ಜಾಮ ಅಂತೀನಿಗ್ಲ ತೂಲೆ ಬೆತ್ತಾದಾದ ಪನೊಂದುಲ್ಲೆರ್ ಬೆಯ್ಯರ ದಿಯೋಡು. ಮಾಮಿಗ್ಲ ಪಾಡ್ದು, ಮಾಮಿನ ಪತ್ತೆ ದೀದುಂಡತ. ಮಾಮಿ ಪಾಡ್ರು ಉಪ್ಪುಜಿ. ಉಂದು ಬೀಟ್ರೂಟ್ ಕಲರ್ ಪಂಡ ಅರೆಗಿತ್ತ ಸುಲ್ಲು ಬುಡ್ದು ಡೈ ಪಂಡದಿತ್ತೆ ಪಾಡ್ದು ಬಿಡೋಡಾರ್ನ ಮಂಡೆಗೆ. ಆರು ಮೀಪುನತ್ತ. ಇತ್ತೆ ಇತ್ತೆತ್ತಿಯ ಎಲ್ಲೆ ಎಲ್ಲೆ ಆರು ಬೇಲದ ಕ್ಲೋದಿಪ್ಪೆರತ ಗೊತ್ತಾರ ಬಲ್ಲಿ ಮೆಲ್ಲ ಪೋದು ಪಾಡ್ದು ಬಿಡೋಡು. ನಮ್ಮ ಇಲ್ಲಡೆ air colour. Air colour ಆತ, hair colour. Air colour ನೆಕ್ಕೊಂತ ವಾಡಲ್ಲ, neck ಬರ್ತನ ನೆಕ್ಕೊಂತ. ಅಲ್ಲ, ನೀನು ಮೀಪಾದನಿಯ ಕಡೆ ಶೋಕ್ ಮಂತ್ ಮಂಜಲ್ ಮಂಜಲ್ ಇತ್ತೋಲು. ಮೀಪಾದನೆ ಕಾಡು ಅಲ್ಲ, ಬಾಲೆ ಓಳು ದಿಜ್ಜಿ ಅಟ್ಟಾಡ್ಕೊಂಡು ಇತ್ತೋಲು. ಅಲ್ಲಿ ತಿನ್ಪುನಂದು ಬೈದದೆ. ಏ ನಿಕ್ ತಿನ್ನರತ್ತು ಈತ್ ಪೊರ್ಲುಲ್ಲ. ನಿಕ್ ಪೊರ್ಚು ನಿಕ್ ಲಕ್ಕಿಯಾ ಅಯ್ಯ ಮುಲನನು ತೂಲೆಗೆಯ್ಯ ಮತ್ತು ಗುಲೋ ಒಂದು ತಿನ್ ಆಲ್ ಕಾಂಡೆ ಆಲ್. ಪಾಡು ಮಂಡೆ. ಅಲ್ಲ, ಕಾಂಡೆ ಐಡಿ ಉಂಟು ದಾದ ಗೊತ್ತಿಲ್ಲ. ಬಾಲದಡೆ ಪೋಪುಂಡು, ಬಾಲೆ ಲಕ್ಕ ಉಂಡು ಮಂಡೆ. ಬಾಲದ ತಿಂಡಿ ಒರಿಂಡತ ಐಕ್ಕೋಸ್ಕರ ಏತ್ ಪೂರ್ತು ಮಗಳು ತಿಂಡಿ ತಿನ್ಪೇರು ಅಂದು. ಅಂಡ ಅಂಡ. ಅಂಡ ಅಂಡು ಚೂರು. ಅಂಡತ್ತ. ಇಲ್ಲ ಇಲ್ಲ, ಇರೇಗ ಅರ್ಜೆಂಟ್ ದಾದ. ಗಂಟಿ ಜನ ಕ್ಲೀನ್ ಮಂತ್ ನೋಡ್ದ ಅಕ್ಲೆ ಪನೋಡತ್ತ. ನಮ್ಮ ಅರ್ಧಂ ಪರ್ಧಂ ಪಂಡ ಅಕ್ಲೆ ಅರ್ಥ ಹೊಡತ್ತ. ಹ್ಞೂ, ನೇನೆ ಮುಚ್ಚಲ್ದಿದ್ದು ದೀಪೇನೆ ಎಲ್ಲ ಕಾಂಡ ಜಪ್ಪದ ಸೋಕ್ ಮಲ್ತು ಗಂಟೆ ಚೂರ್ಲಿ ಇಪ್ಪರಲ್ಲಿ. ಹ್ಞೂ, ಅಂಡು. ನಾನೇನು ಅಲ್ಪೋರು. ಇನ್ನೇನು ನೈಟ್ ದೀಕ ಒಂಜಿ ಪ್ಲೇಟ್ ಮುಚ್ಚಿದೆ ಎಲ್ಲ ಕಾಂಡ. ಎಲ್ಲ ಚಾ ಬರ್ನಾಕ ಆಪುಂಡು. ಎಂಚಿನಿ ಅವು ಶೀರನಾ? ಅತ್ತ. ಶೀರತ್ ಮಾರೆ, ಒಂದು ಕಲರ್ ಬಡ್ಗ. ಕಲ್ಲರ್ ಎಂಚ ಉಂಡು ಮಾರ್ರೆ? ಕಲರ್ ಇಂಚಂಡ ಕಾ ಬೀಟುಡ್ದ ಕಾಂಡ ಕಾಂಡೇನ ತುಲಿ ಇಂಚ ಇಪ್ಪುಂಡು ಬಂಡದು ಒಂದು ಮಾದಿಂಗಿ ಬಣ್ಣ ತಲೆ. ಓಕೆ, ನಾನು ಕಾಂಡೆ ತೂಕ ಎಂಚ ಆತನಂದು. ಹ್ಞೂ, ಕಾಂಡೆ. ಕುಜಾಲು ಪಾಡ್ಬೇನು ಕಾಂಡೆ. ಮಸ್ತ್ ತಿನ್ನೋದಕ್ಕಿನ್ ಕಾಸು ಏನಾನ್ ಇತ್ತು. ತೂಕ ಎಲ್ಲೆ. ಮಸ್ತ್ ತಿನ್ನೋದಕ್ಕ ಕನಸುಂದು ಇತ್ತು ನಾನು ಕುಜಾಲ್ ಕೊಂಚ ಕಲರ್ ಮಲ್ಪೊಡು ಒಂದು. ಹ್ಞೂ, ಮಸ್ತ್ ಇಷ್ಟ ಮಾರೆ ಹಿಂಗೆ ಕಲರ್ ಮಲ್ಪುಂಡ ಪಾಡ್ನಂಡ. ಎಲ್ಲ ಕುಜಾಲ್ ಎಂಚ ತೂಕ. ಇರೇಗ್ಲ ಪತಿ ದೀದ್ ಪಾಡ್ಗ. ನಾನು ಕೊಡ್ತಿ. ಬಾಡ ಜನ ಗಿಡ್ ಗಿಡ್ಡೆ ಗಿಡ್ಯದ ಬಾಟ್ಲು ಉಂಟು ಮಂಡೆ ಕುಜಾಲ್ ಗೀರ್ನ ತುಲಿ ಓಡೆ ಪೋಪರ್ ತುಪ್ಪೆ ಎನ್ನಾಡ ಅದ ಬಾಬಾ. ಹಾಂ, ಬಾಬಲ್ ಪತೀಪೆಗೆ. ಹ್ಞೂ. ಓಕೆ, ಎಲ್ಲ ತೂಕ. ಎಲ್ಲ ತಿಕ್ಕೋ. ಅವು ನೆತ್ತ ಉಂಡತ್ತ ಏನ ಪಂಡ ನೆಲಕ್ ಪೂರ ಕಾವೆ ಪಾಡ್ಬೇರತ್ತ, ಅಂಚ ಕಲ್ಲರ ಉಂಡು. ದಾದಿ ದಾದ ಪನೋರ್ಚಿ. ಓಕೆ, ಎಂಚ ಉಂಡು ಎಲ್ಲ ತೂಕ. ಹಾಂ, ಇಂಚ ಆತಂಡ ಕಲ್ಲರ್ ತುಲಿ. ನನ್ನ ಕುಜಲ್ ಅಪ್ಲೈ ಮಲ್ತಂಡ ಗೈಸ್. ತುಲಿ, ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಿ, ಸಬ್ಸ್ಕ್ರೈಬ್ ಮಲ್ಪಿ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೆ ಸಪೋರ್ಟ್ ಮಲ್ಪಲಿ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುಗ ಗೈಸ್. ತುಲಿ, ಏತ್ ಶೋಕು ಬೈದಿನ ಬಂಡದು.